ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಇನಿ ಚಾಗು ದೋಸೆ ಮಂತೊಂದುಲ್ಲೆ ಅಮ್ಮಗ್ ಸಂಗದ ಕಾಸು ಕಟ್ಟೆರುಂಡು ಅಂಚ ಅಮ್ಮ ಬೇಗ ಪೊಪ್ಪುನಾರ್. ಇನಿ ದೋಸೆ ಯಾನ್ ಮಂತ್ನೆ ಅಪ್ಪ ಪೋರನ ಪೂರ ರೆಡಿ ಆವಡಾದ. ಚಾ ದೀತೆ ದೋಸೆಗೂ ಕೋಡೆನೆ ಕಡೆ ದೀತ. ಎಂಗ್ಲೆಗ್ 3 ಜನಕ್ಕೆ ಇದ್ದ ದೋಸೆ ಯಾವಳು ನಾನು ಬಂದನು ಫ್ರಿಜ್ಜಿಗೆ ಎಲ್ಲೆಗ ದೋಸೆ ಅಂಡ್ ದೋಸೆಗೂ ಕಜಿಪ್ಪು ಕೋಡೆದನುಂಡು ಕೋರಿದು ಅವೆಯ ಪುಚ್ಚೆ ಕಾತೊಂದುಂಡು ಯಾನ್ ಏಪ ತಿನ್ಯಾರ ಹಾಡ್ತೇನೆ. ಇಂದೆಕು ಬರ್ತಿಗೆ ಇಂದೆ ತಿನ್ಪುಜಿ ನನಂಜಿ ಅಡಿಪ್ಪುಗ ಫುಲ್. ಪೂರ ಅಡಿತಿದ್ದ ಬರ್ಪೆ ಎನ್ನ ಬೇಲೆ ಪೂರ ಅಂಡು ಚಾ ಪರ್ದಲ್ಲ ಅಂಡು ನನ್ನ ಒಂತೆ ಬೀದಿ ಕಟ್ಟುಗ.
മഞ്ഞപ്പുറുണ്ട് ഹായ് apa dia yaw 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 apti itu purni yang foto rupe ande mulan tuh yang foto yaru ko yerci nana kaya nana pura fashion foto ko ditandu ayen cako ini kata nda cair dem itu dit pejon darpe tikende anu bidi khato ane apa gamma pandir koi kana cako iya amma tin pujer jangan tin pe jus mantu bersi kancen deh പറഞ്ഞില്ലേ അമ്മ കർജൻ തന്നെ ఇది నాలో అక్క కొంత నాకు ఏమనిపిస్తుంది టేస్టీ పులి పరంతోడు నాల అందు ఎప్పుడు ఏత్ టైం బోల్ పరంతేరా अब को कलर चेंज होता है बोलते था जिनंचे ने क्यों पता नहीं गालंचे ने कोई बोलते ना अंचे ने चीपे दिया मात्र अंदर तो मुट्टा हमला था Nana paranda naga tinka. ఈ ఫ్యాషన్ ఫ్రూట్ అని తినిపించి కాయత ఎండన ఎండన ఇలా గిలి ఉండు ఐకి దిక తినబమ్మ
ಅವು ಗಿಳಿ ಎಂಕ್ಲೆಗ್ ಕಂಗಡು ತಿಕ್ಕನ ಎಲ್ಲೆತ್ತನು ಕೊಂಡಾರ್ನಾಗ ಇನ್ನು ಸಾಂಕುಲು A few minutes later. ಇನಿ ಚಾಗು ಕುಟಿಯರು ಸುಮಾರು ತಿಂಡಿ ಪದಾರ್ಥ ಪೂರ ಕೊಂಚ ಗೊತ್ತುಂಡ ಕಡ್ಲೆ ಒಂಜಿ ಬಾಲ್ದಿ ಮುಟ್ಟೊಂಡು ಒಂದು ಒಂಜಿ ವಾರ ಕೈನೆ ಡೇಟ್ ಕೊಂಡ್ರುನೇನಿದ್ವಿ 2 ಪ್ಯಾಕೆಟ್ ಬಿಸ್ಕೆಟ್ 3 ಪ್ಯಾಕೆಟ್ ಕೊಂಚೇರು ಒಂಜಿ ಖಾಲಿ ಆಂಟಿ ಬುಕ್ಕ ಚಕ್ಕುಳಿ ಬುಕ್ಕ ಎಂಟು ಮ್ಯಾಗಿ ಉಂಡು 3 ಪ್ಯಾಕೆಟ್ ಬಿಚ್ಚದು ಚಪ್ ಕಾಟುಪುಡಿ ಕಾರ್ತಡ್ಡಿ ಮಿಕ್ಸರ್ ಯಾನೋ ತಿನ್ಪುನೇತ್ತೆ ಅಮ್ಮದಾಯ್ತವಳು ಬಿಸ್ಕೆಟ್ ಬಿಸ್ಕೆಟ್ ಇಂಕ ಖಾರ ನನ್ನ ಚಾಪಾರ್ದು ವಿಡಿಯೋ ಅಪ್ಲೋಡ್ ಮಲ್ಪೇರ ಪೋವಳು వీడియో అప్లోడ్ మన్పొడంద సుమారు ಅಂಚಿ ಪೋಡು 15 ನಿಮಿಷ ನಡ್ಪೊಡು ಇಲ್ಲಲ್ ತಿಕ್ಕುಜಿ ಯಾನೊಟ್ಟಿಗೆ ಪೋಪುನೈಕ ಅಮ್ಮಲೊಟ್ಟಿಗೆ ಬರ್ಪು ಅಮ್ಮನ ಬೇಲೆ ಬುಡ್ದು ಬೇಲೆ ಮಾತ ಬುಡ್ದು ಎನ್ನೊಟ್ಟಿಗೆ ಬರ್ಪು ಅಣ್ಣನಾಗ್ಲಿ ಇತ್ತನಾಗ್ಲೇನೊಟ್ಟಿಗೆ ಕತ್ತಲೆಗೆ ಬರ್ಪುನೆ ಸ್ಕೂಟಿಗೆ ಅಪ್ಪ ಇತ್ತನಲ್ಲ ಅಪ್ಪನೊಟ್ಟಿಗೆ ಬರ್ತೆ ನಡತು ಓಡಿ ಎತ್ತಿಯ ಅಮ್ಮಯೇ ಪಲಾಲ್ಪ ಹುಲ್ಲುನೆ ಈ ಪದ ಕಲ್ದೆ ಅನ್ಕೊಳ್ಳುನೆ ಅಪ್ಪ ಬತ್ತನ ಅರ್ಧ ಗಂಟೆ ಮಾತ್ರ ಉಂಟುಂಡೆ ಆಯ್ತಾ ನಂದಿಪ್ಪೆ ತುಲೆ ಅಲ್ಪ ಅಮ್ಮ ಎಂಕೋಸ್ಕರ ಕಾಪನೆ ಮುಲ್ಪ ಒಂಜಿಲ ಇಲ್ಲಿಜ್ಜಿ ಐಕ ಅಮ್ಮ ಬರ್ಪುನ ಫುಲ್ ಬಳ್ಳೆ ವಿಡಿಯೋ ಅಪ್ಲೋಡ್ ಮಂತಾಂಡು 4:30ಕ್ಕೆ ಬತ್ತಾ ಸರಿ 5 ಗಂಟೆ ಅಂಡು ಎತ್ತಿ ಅಂಕ್ಲ ಇನ್ನಿತ್ತ ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನಿಗೆ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಂಜಿ ಲಾಗ್ ತಿಕ್ಕುವೆ ಅದನ್ನ ಬೈ ಬೈ.